ನಮ್ಮ ನಡತೊಂದು ಪೋಪುನಂಚಿನ ಪೊರ್ತುಡು ಈ ನಾಡ್ದ ಜನಕುಲು ಪಣದಿತ್ತೇವೆ. ನಮ್ಮ ಈ ಬಲ್ಲಾಡಿಗೆ ರಾಮ ಲಕ್ಷ್ಮಣನ ಚರಣ ಕೇಳದೆ ಸಂತೋಷ ಪಡೆಯುತ್ತಿದ್ದೆ. ಅದು ಎನ್ನ ಜನ್ಮ ಸಾರ್ಥಕ ಆಗಿದೆ. ಆದ ಇಲ್ಲಿ ತೋಚುಂಡಪ್ಪ ಈ ನಾಡ್ದ ಜನಕ್ಕಳಿಗೆ ಈ ಲಕ್ಷ್ಮಣ ಆಡಿದ ದಿನಟ್ಟು ರಾಮದೇವರು ಕಾಡಿಗೆ ಒಬ್ಬರಚ್ಚಿನ ಹೊರತು ಸೀತಾದೇವಿ ಪಂಡ್ಯರು ಯಾರು ಬರ್ಪೆ ಒಟ್ಟು ಲಕ್ಷ್ಮಣ ಪಂಡಿಗೆ ಅಣ್ಣ ಏನು ಪಾಲ್ತೆ ನಿನ್ನೊಟ್ಟು ಕಾಲು ಬರ್ಪೆ ಮುಂಚೆನ ಒಟ್ಟು ಕಾದು ಪೋಯಿರೆ ಕಾಡಿಗೆ ಸೀತಾಪಹರಾಣ ರಾಮ ರಾವಣನಿಗೆ ಯುದ್ಧ ಪ್ರಾರಂಭ ಮಾಡಿ ಇಂದ್ರಾಯ ರಕ್ಕಸಿ ಬತ್ತೆ ಆಯನ ಕೆರ್ರೆ ಏರಂದಿಲ್ಲ ಒಂದಿಚ್ಚಿ ರಾಮದೇವರು ಕರಕ್ಕೆ ಕೈ ನೀದು ಕುಲ್ಲಿಯರು ದೇವರೇ ಎಂದು ಲಕ್ಷ್ಮಣ ಬತ್ತು ಬಂಡಿ ಅಣ್ಣ ಯಾಂಪೋಪೆ ಉಡಲು ದಿಂಗಿದ ಕಡಪುಡ್ದು ಬರಿಯರೆ ಅಂಕದ ಕಳಟು ಕಾದದ ಹಕ್ಕಸರಿ ಕೇಂದ್ರ ಪಿರಬಂದಾಗ ರಾಮದೇವರಿಗೆ ಕೇಂದ್ರಿಗೆ ಬಾಲೆ ఆయన ಕೇಳೋಣ ಮೂಜಿನ ಮನದು ವ್ರತ ಬೋಡಿತ್ತು ಮಗ ಈ ಎಂಚ ಕೆರೆ ಯಾರು ಕೇಳಿ ಲಕ್ಷ್ಮಣ ಬಂಡಿಗೆ ಅಣ್ಣ ಅತ್ತಿಗಲ ಈಲ ಜೆತ್ತದಿಪ್ಪುಡಂಚಿನ ಪೊರ್ತು ರಕ್ಕಸೇಡ್ದಾಡು ಮೃಗಕ್ಲೇಡ್ದಾಡು ನಿಕ್ಲೆಗೆ ತೊಂದರೆ ಬರಲೆ ಬಲ್ಲಿಂದೆ ನಿದ್ರೆ ಕಚ್ಚರ್ತಿ ಯಾರು ನಿಕ್ಲೆ ಕಾತೊಂದಿದ್ದೆ ಅಂತ ನಿದ್ರೆ ಮಲ್ಪುಡಂಚಿನ ವ್ರತಕ್ಕೆ ಅನುಕೂಲ. ಕಾಡಿಗೆ ಹೋದ ಫಲವಸ್ತುಗಳನ್ನು ಕೊಯ್ದು ಕೊಳತಿರಿಕಲ್ಲ ಕಾಡು ಮುಂದೆ ಜೀವೊಂದಿದ್ದೆ ನಿಖಲ ಕೋಡ ನಿಜಾರು ಯಾರಾದ್ರೂ ನಿಖಿಲ್ನ ನಟ್ಟು ದಿಚ್ಚಿ ಅಂಚಾದ ಉಪವಾಸ ವ್ರತಕ್ಕೆ ಅನುಕೂಲ ಆಡಲು ತಿಳಿಪೈ ಬುಡೇದಿನ ತುಂಬೆ ಅರಮನೆಟ್ಟು ಬುಡ್ದು ಬೈದೆ ఆయన ಹತ್ರ ಬ್ರಹ್ಮಚಾರ್ಯಗೆ ಅನುಕೂಲ ಆಡಿಸಿ ತಿಳಿಪೈ ನಿನ್ನ ಕೇಳಿತಿ ರಾಮದೇವರು ಲಕ್ಷ್ಮಣನ ರಾಣಿ ಮತ್ತು ಬಂದ ಎಲ್ಲ ಜನ್ಮ ಸಾರ್ಥಕ ಆದ್ಯ ಎಲ್ಲ ಬದುಕು ಬಂಗಾರ ನಿನ್ನ ತಿರಬೇಕೇನು ಮಡಿನ ಯಾರು ಭಾಗ್ಯವಂತೆ ಎಂದು ಬಂದೆ ರಾಮ ಏನು ಎಂತ ಬಗೆಯಲಿ ಆದ್ರೆ ಈ ಬಲ್ಲಾರದ ಜನಕ್ಕೆಲ್ಲ ಮಧ್ಯದ ಈ ರಾಮೆ ಕುಟ್ಟಿಲ್ದ ಗುಂಡಿಗೆ ಯಾರು ಪೊಣ್ಣ ಮಾಡ್ಲತ್ತೀಯ ಯಾರು ಪೊಣ್ಣ ಮಾಡ್ಲತ್ತೀಯ ಈ ನಾಡ್ದ ಜನಕ್ಲೆನ ತೂನಗ ಈ ನಾಡ್ದ ಗುಂಡುಲಿನ ತೂನಗ ಎನ್ನ ಉಡಲ್ದ ಭಾವನೆ ಗೊತ್ತು ನನಗೆ. ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯರ ಇನಿ ಮುಟ್ಟ ತುಯ್ಯೇ ಅನು ಈ ನಡಲಾಂಚಿನೆ ತುವೆ ಅಲೆ ನಿನ್ನ ಬಾಯಿ ಅಧಿಕಾರ ವ್ಯಾಮೋಹ ತೆರಿಪಯತೆ ಅವಿ ಪಂಡಿ ಅತ್ತು ಮೋಕಿಡು ತುಯಿನ ಅಣ್ಣೆ ಮೆಕ್ಕನು ಕರ್ತದು ಕೆರ್ರ ಕತ್ತಿ ಬತ್ತದ ಗುಡಾಳದ ಬರ್ಬಿಡಕ್ಕೆ ನಿನ್ನ ಅಣ್ಣೆ ನಿನ್ನ ಬಾಯಿಗೆ ಕಣ್ಣು ಕಾದು ಹೋಗತ್ತೆ. ನರೇಂದ್ರನ ಜೀವನ ಪ್ರತಿಯೊಂದು ಕ್ಷಣಗಳ ಪರೀಕ್ಷಾರಂಗವಾದ ಇತ್ತರಿನಡೆಯ ನನ್ನ ಪಾತ್ರಿಕೆಯನ್ನು ನಡಪಾತು ಕೊರ್ಪಾನೆ ಅಂದ ಮಗ ಎನ್ನ ಉಡಲ್ದು ಒಂದು ಆಸೆನೇ ನಡಪಾದು ಕೊರಡು ನಡಪಾದು ಕೊರಪೆಂದು ಕೈ ತಟ್ಟಿದ ಭಾಷೆ ಭಾಷೆ ಕೊರಡೆ ಇನ್ನ ಮೆಕ್ಕಿನ ಧರ್ಮೇಂದ್ರ ಪಾತ್ರೆ ನಂಬಿಕೆ ಹೆಚ್ಚೆ ಎನ್ನ ಮಿತ್ತೆ ನಂಬಿಕೆ ಕಡಿದು ಬೋತು ಮಗ ಕೈ ತಟ್ಟಿದ ಇಂಕ ಭಾಷೆ ಅವಳು ಈ ಪಣ್ಣಿಲಕ್ಕೆ ನಾನು ಕೇಳು. ನಿನ್ನ ಅಣ್ಣನ ಉಡಲ್ದು ಆಸೆ ಮಗ ಅಣ್ಣಗೆ ಮೋಸ ಮಲ್ಪಗ ಭಾಷೆ ಕೊಡ್ತು ಮೋಸ ಮಲ್ಪಗ ನಡಪಾದು ಕೊರ್ಪತ್ತ ಈ ಈ ಯಾನ ಪೂರ್ಣಿಮಾ ಪೂರ್ಣಿಮಾನ ಪೂರ್ಣಿಮಾ ಪೂರ್ಣಿಮಾನ ಪೂರ್ಣಿಮಾ ಈ ಮದುವೆ ಭಾಷೆಗೆ ಕೊಡ್ತಿಡು ದಾದನೋ ಕೇಳಲು ಬಂದಿದ್ದೆ ದಾದನೋ ಕೇಳಲು ಬಂದಿದ್ದೆ ಅಣ್ಣ ಇನ್ನು ನಿರ್ಮಲವಾದ ಉಡಲನ್ನು ತೆರೆಯಂತ ಪೋಯೆ ಧರ್ಮೇಂದ್ರ ತೆರೆಯಂತ ಪೋಯೆ. ನರೇಂದ್ರನ ಉಡಲು ಏರಿಗಳ ತೆರೆದಿ ಮಗ ತೆರೆಯಲಂಚಿನ ಪೊರ್ತು ಈ ಗತಿ ಒಡೆ ಎತ್ತುವುದು ಪಂಡ್ರೆ ಸಾಧ್ಯ ಆಂಡ ಒಂಜಿ ತೆರೆಯ ನೋಡಿ. ಉಪ್ಪುದ ಬೊಂಬೆ ಅಂಜಿ ಸಮುದ್ರದ ಅಳತೆ ಮಲ್ಪೆರೆ ಬೋತೀನಿ ಸಮುದ್ರದ ಅಳತೆ ಮಲ್ಪೆರೆ ಕೊಟ್ಟದಾನೆ ಈ ನರೇಂದ್ರ ಜೀವನ ಉಪ್ಪುದ ಬೊಂಬೆ ಈ ನರೇಂದ್ರ ಜನಕ್ಲೆಗ್ ಬೋಡಾದ ಉಪ್ಪುದ ಪೂರ್ಣಿಮಾ ಪೂರ್ಣಿಮಾ ತಪ್ಪು ಎತ್ತಮ್ಮ ಬಲ್ತೀನಿ ತಪ್ಪು ತೇವಿರ ತಪ್ಪದಾತು ಪೂರ್ಣಿಮಾ ಆ ನಿಜ ತಿರುಟು ಕೈ ತಟ್ಟಿದಕ್ಕೆ ಭಾಷೆ ಕೊರಲಿಲ್ಲಿ ಕೇಂದ್ರ ನೀನ ಮೇಯ್ ಮುಟ್ರೆ ಅನ್ನ ಆಲೋಚನೆ ಬಲ್ತೊಂದಿದ್ದೆ ಇನಿತ ದಿನಟ್ಟು ನಿನ್ನ ದೇಹ ಸ್ಪರ್ಶ ಅನ್ನ ಮಲ್ತೊಂದಿಲ್ಲ ನಿನ್ನ ದೇಹ ಸ್ಪರ್ಶ ಮಲ್ಪ ಹೊತ್ತು ಯಾ ನಿನ್ನ ಎನ್ನಿನ ವಾ ಭಾವನೆ ಗೊತ್ತು ನಿನಗೆ ಈ ಎಂಕು ಪುಟ್ಟಂದೆ ಪೋಯಿನ ಮಗಳೇ ಬಲೆ ಈ ನಟನಷ್ಟೇ ನಿನ್ನ ಕೈ ಮುಗಿದ ನಟು ಈ ನಾಡದ ಅರಸ್ವಾದ್ರಿ ಕಾಜ್ಞತ್ತ ಅಪ್ಪಣೆತ್ತಿ ವಿನಮ್ರವಾಯನ ವಿನಂತಿ ಮಖ ಎನ್ನ ಮೆಗ್ಗಲಿ ಮದುವೆ ಎನ್ನ ಜನ್ಮ ಸಾರ್ಥಕ ಎನ್ನ ನಂಬಿಕೆ ಫಲಿತದಂತೆ ನೆನ್ನಿಶ್ ಬಲೆ ನಮ್ಮ ಪಾದ ದೇವಿದೆ ನಮ್ಮ ಅಪ್ಪೆ ಆರನ ಕೈಯಲ್ಲಿ ಆಶೀರ್ವಾದ ಇದೆ ಗುರಿಕಾರ್ಯಕ್ಕೆ ಕರೆ ಅಡ್ಡಬುಡ್ಡಿ ಅಂಜನೆ ಕೊರಗಜ್ಜನೆ ಗುಡಿಕಲ ಕೈ ಮುಗಿ ಪ್ರಿಯ ನಮ್ಮ ಈ ಗುಡಿತರೆ ಬಣ್ಣ ನಮ್ಮ ಬಿರಿಯಲ ಬತ್ತಿರ ಮುಕ್ಳು ದಾರಿ ಗೊತ್ತು ನಮ್ಮ ಹಿತೇಶಿ ಮಗ ಮುಕ್ಳು ಯಾರು ದಿನಕ್ಕೆ ಏಪ ಸಭೆಯಲ್ಲಿ ಪ್ರವೇಶ ಮಾಡ್ಕೊಂಡು ನಮ್ಮ ಜೀವನ ಪಂಪನ ರಂಗಸ್ಥಳದ ಆಧಾರ ಸ್ತಂಭ ಏರಿದ ಕೇಂದ್ರ ಈ ನಾಡ ಪುಣ್ಯ ಪುರುಷರನ್ನ ಕ್ಲಾಯನಂಚಿನ ಅಕ್ಲು ಕೊರರ ಕೊಡುಗೆ ದಾತ್ರ ನಮ್ಮ ಜೀವನದ ಚಿತ್ರಣ ಒಡೆದಿರು ಮಗ. ಬಾಲೆ ಬದುಕು ಸುಲಭತ್ತು ಮಗ. ಬದುಕು ನಮ್ಮ ಎಡ್ಡೆದಿನೆಡೆಯ ಚಿಂತನೆ ಮಗ. ಐತಿ ಸಭಾ ಪ್ರವೇಶ ಮಲ್ಪಯ್ಯ ಅನ್ಪಂತೆ ಸತ್ಯಮೇವ ಜಯತಿ. ಸತ್ಯನೇ ಗೆಂದು ಅಕ್ಲನ ಅಡ್ಡಬುಡು ಮಗ. ಅಕ್ಲ ಪೂರ್ಣ ಪ್ರಮಾಣದ ಆಶೀರ್ವಾದ ಇದೆ. ನಿನ್ನ ಜೀವನ ರವಿಯ ಶ್ರೀರಕ್ಷೆ. ಧರ್ಮೇಂದ್ರ ಪೂರ್ಣಿಮನ ಭಾತ್ಯದ ಅರಮನೆದ ಕೋಡಿ ಬಣ್ಣಗ ಪೂರ್ಣಿಮನ ಮಕ್ಕಳ ಚಿಂತನೆ ಮಲ್ತದೆ ಎನ್ನ ಉಡಡ ಏತ ಆಶಾ ಗೋಪುರವನ್ನು ಕಟ್ಟಿ ಮಗ. ಆ ಆಶಾ ಗೋಪುರದ ಒಟ್ಟಿಗೂ ಒಂಜಿ ಕರಿಮಣಿಲ ಮಲ್ಪಂಡು ಎನ್ನ ಆಶಾ ಗೋಪುರ ಚಿತ್ರ ಚಿತ್ರ. ಈ ಕರಿಹಣಿ ಕತ್ತುಡ ಯೋಗ ಬಾಕಿ ಎಂಕಿಚ್ಚಿ ದೇವೇರನ್ನ ಕೊಡ್ತೀನಿ. ಎನ್ನ ಜೀವನ ಜಾರ್ದಾಂಡು ಬಲೆ ಒಂಜಿ ಪೊಣ್ಣು ಒಂಜಿ ಇಲ್ಲು ಬೆಳಗವಲೆ ಒಂಜಿ ಪೊಣ್ಣು ಮನಸ್ಸು ಮಲ್ತನ ಇಲ್ಲನ್ನು ಗೊತ್ತಾದ ದಕ್ಕವಲೆ ಐಕಿ ಇಲ್ಲನೆ ಮಹಾಲಕ್ಷ್ಮಿಯಿಂದ ಹೋಲಿಸೋಣ ಪೊಣ್ಣ, ಗ್ರಹಲಕ್ಷ್ಮಿಯಿಂದ ಹೋಲಿಸೋಣ ಪೊಣ್ಣ. ನಮ್ಮ ನಾಡದ ಶಕ್ತಿ ಉಂಟುನೇ ಪೊಣ್ಣನ ಜನ್ಮ ಆ ಪವಿತ್ರವಾಯನ ಪೊಣ್ಣ ಜನ್ಮ ರಡ್ಡು ಎನ್ನಿಟ್ಟು ಬಲೆ ನನ್ನ ಈ ಮುಂಡಾಸೆಯನ್ನ ಕರೆಕ್ಟ್ ಆಗ್ತಾ. ಬಲೆ ನನಯಾನ ಈ ಊರುಡು ಉಂತ್ರೇಟ್ಲ ಆಗ್ತಾ ಇತ್ತು, ನನಯಾನ ಈ ಅರಮನೆಗೆ ಉಂತ್ರೇಟ್ಲ ತಿರುಗಿತ್ತು. ಎನ್ನ ಮಿತ್ತದ ಕೋಪ ನನ್ನ எனக்கு போத்து ಸರ್. ಎನ್ನ ಪಾಲಕ್ಕೆ ಮಿತ್ತ ಎನ್ನ ಕೋಪ ನನ್ನ ತಾಯಿ ನನ್ನ ಗುರ್ತು ಕೋಪನಿ ಈ ಎಲ್ಲಿ ಅದು ನನ್ನ ಮತ್ತೆ ಕುಲ್ಲದು ಮಾನದ పేರ ನೀನು ಕೊಡ್ತೇವೆ ಲಿಕ್ಕಿ ಭಾಗ್ಯಮಾನಿ ಆಪೇನೆ. ಎನ್ನ ಭಾರತ ಭವಿಷ್ಯತ್ತಿನ ಎನ್ನುವ ತಂದೆ ಯಾರು ಕನಟ್ಟಲ್ಲಿ ನಾನು ಅನ್ಯಾಯ ಯಾರು ಮೂಲಿತ್ತೆನ್ನ ಬಾಲೆ ಇರುವೆರೆಗೆ ಮನಸ್ಸು ಪಟ್ಟಿನ ಒಂಜಿ ಪೊಣ್ಣು ಮದುವೆ ಆದ ಸುಖ ಸಂಸಾರದ ಕಳೆದಾಗ ಆಗ ಮತ್ತೊಂದು ಬೊಕ್ಕೊರೆ ಇತ್ತೆನ್ನ ಅಂಡ ಅಕ್ಕಲ ಸಂಸಾರ ವಿಷತ್ತು ಬಿತ್ತಾಪಿ ಮಗ ಯಾನು ಸಂಸಾರದ ಒಟ್ಟು ಬರ್ತದೆ ಕೊಲ್ಲ ತೂಪುಡೆ ಸಂಸಾರದ ತೆರಿಪುಡೆ ಯಾನು ಆತ್ಮಹತ್ಯೆ ಮಾಡ್ತದೆ ಬದುಕದ ಚಿತ್ರಣವನ್ನು ಬದಲಾವಣೆ ಮಾಡ್ತದೆ. ಆಂಡ ಪೋಪ್ನೆ ಇದು ಮುಂಚೆ ಪಾತ್ರ ಸರಿಯಾದಕ್ಕೆ ಇಲ್ಲ. ನರೇಂದ್ರ ಆಳ್ವಿಕೆ ಮಲ್ಪಂಚಿನ ಪೊರ್ತು ಏತೋ ಜನಕ್ಕಲು ಒವ್ವೋ ನಮ್ಮನಿಡೆ ಕತೆ ಕಟ್ಟಿ ನರೇಂದ್ರನ ಜೀವನದ ಭದ್ರತೆದ ಗೋಡೆ ಒಂದು ಕೇಂದ್ರ ಈ ನಾಡದ ಪುಣ್ಯಾತ್ಮರ ಮಾತಿಲ್ಲ ಸೇರಿದ ಕುರಿತಿನ ಅಧಿಕಾರ ಅಧಿಕಾರ ಯಾರು ಅಂಟೊಂದಿತ್ತು ಮಗ ಜನಕ್ಕಲಿಗೆ ಬೋಡಾದ ಅಧಿಕಾರ ಕುರುದು ನರೇಂದ್ರ ಇನ್ನಿಲ್ಲ ಈ ಉಸುರು ದಾಯಿ ಕೇಂದ್ರ ನರೇಂದ್ರನ ಜನಸೇವೆಗೆ ಬೋಡಾದ ತಂದೆ ಬದುಕಿನ ಬಗ್ಗೆ ಚಿತ್ರ ತೆಂಗಿಯಂದನ ಜನಕ್ಕಲು ಬಂದ್ಪೇರು ಮಗ ನರೇಂದ್ರ ಬೇತೆ ಬೇತೆ ದೇಶಕ್ಕೆ ಬೋದು ಸುಖವಾಸ ಅನುಭವಿಪಿರ ಬೋಡಕ್ಕೆ ಹೋಗ್ಬೇಕು ತಪ್ಪು ಕಲ್ಪನೆ. ನಮ್ಮ ಭರತ ಭೂಮಿದ ಸಂಸ್ಕಾರ ಸಂಸ್ಕೃತಿ ಬೇತೆ ದೇಶದ ಉಡಾಲಿಗೆ ಬಿತ್ತದು ಅಕ್ಕಲ ಮನಸ್ಸು ಇತ್ತಿನ ಕುರ್ತಿಯಲ್ಲಿ ತೆತ್ತು ದಕ್ಕದು ನಮ್ಮ ಭಾರತ ದೇಶದ ಮಿಕ್ಕ ಅಭಿಮಾನ ಪುಟ್ಟು ಮಿಲಕ ಕಂಕಣ ನರೇಂದ್ರನ ಜೀವನದ ಅಪೇಕ್ಷಿತೀವೋ ಅರ್ಥ ಮಗ ఆయన ಹತ್ರ ಈ ಕೊರಡು ఆయన ಆಡಳಿತವು ಒಂದು ಕೇಂದ್ರ ಸಭ್ಯತನದ ಆಡಳಿತವು ಈ ಮಣ್ಣದ ಪಾವಿತ್ರ್ಯತೆನ ಒರಿಪ ಈ ಮಣ್ಣದ ಪಾವಿತ್ರ್ಯತೆನ ಹಾನು ಮಾಡ್ಪಿನ ದುಷ್ಟ ಕೂಟಲ ಲಕ್ಕದ ಆ ದುಷ್ಟ ಕೂಟಲಿನ ಮಣ್ಣದ ಅಧಿಕ ತಿಕ್ಕಿನ ಏ ಸಕತ್ತನ ದೇವರ ಪುಟನ ಆರು ಪ್ರಜೆ ಪರಮ ಚಾಂದ್ರ ಅಂಚಿನ ನೀಚನ ಧ್ವಂಸ ಮಲ್ಪೆ ಆತ ಯಾವುದು ಮಗ ವೀರಯೋಧರ ಕೋಟಿ ಚೆನ್ನೈಯರ ಪುಟ್ಟಿನಂಚಿನ ಮಣ್ಣೊಂದು ವೀರಯೋಧ ದೇವ ಪೂಜೆ ಪುಟ್ಟಿನ ಮಣ್ಣೊಂದು ಸತ್ಯದಪ್ಪೆ ಸಿರಿ ಹುಟ್ಟಿನ ಮಣ್ಣೊಂದು ಅವ್ಯಾತೋ ಮಹಾತ್ಮೆರ ಪುಟ್ಟುದು ಮಣ್ಣಿಗೆ ಮಣ್ಣಾಣ ನಾಡಲ ಅಖಿಲ ಕೊರಂಚಿನ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಉಡಲು ಊರಿದ್ರೆ ಈ ತುಳುನಾಡದ ಅಪ್ಪೆನ ಮಟ್ಟೆಯಲ್ಲಿ ಹುಟ್ಟಿದ ಪ್ರತಿಯೊಂದು ಜನಕಲು ಉಡಲು ಎಂಚಿನ ಗೊತ್ತರನಿಕ್ಕೆ ದೇವಿರಾರಾಧನೆ ದೈವಾರಾಧನೆ ದೇವರಾರಾಧನೆ ಇದೇನು ಚಿಂತನೆ ಮತ್ತು ನಡಪಕ್ಕೆ ಈ ಚಿಂತನೆ ಅಖಿಲ ರಾಬಿಂಚಿನ ಗೊತ್ತಿರ ಮಗ ಸಂಸ್ಕಾರ ಸಂಸ್ಕೃತಿ ಅವತ್ತೇ ಶಾಂತಿ ಸಮಾಧಾನ ನೆಲೆ ಉಂಟಿನಂಚಿನ ಈ ತುಳುವಪ್ಪನ ಮಟ್ಟೆಯಲ್ಲಿ ಪುಟ್ಟೋಣ ಪೂರ್ವ ಜನ್ಮದ ಪುಣ್ಯದ ಫಲ ಮಾಡು ಬಲೆ ಜೀವನದ ಸಾಧನೆ ಬರ್ತಿ ಮಗ ಸಂಸ್ಕಾರ ಇತ್ತನೆ ಅವನು ಅವೇನು ತೆರೆಯೋ ನೋಡಿ ಏಪಲ್ ನಮ್ಮ ನಾಡ್ದ ಜನಕ್ಕಲು ಸ್ನೇಹಿತ ಜೀವಿಲು ಕೇಳು ಜನ ಕಡಲ ಮುರ್ಕುಲಂದಿಗೆ ಊರು ಮುರ್ಕುಲಿಗೆ ಪರಸ್ಪರ ಮೆಕ್ಕೆ ಬಲೆ ಕರ್ತೊಂದು ಸೈಯೊಂದುಲ್ಲೆ ಅಂಚಿನಲ್ಪ ನಮ್ಮ ತುಳುನಾಡದ ಜನಕರು ಸ್ನೇಹ ಜೀವಿಲಾದ ಒಗ್ಗಟ್ಟದ ಮನಸ್ಸು ಒಂಜೇ ಧ್ಯೇಯರು ಓಂ ಶಾಂತಿ ಶಾಂತಿ. ಈ ಚಿಂತನೆ ಮಲ್ಪ ಜನಕರು ಊರಿನ ಮಣ್ಣು ಮಗನು ಯಾನು ಓಡೆಗೋ ಹೋದು ಇಂಚಿನ ಆಪೆ ನಿನ್ನೆಚ್ಚಿ ಊರೂರು ತಿರುಗೋದು ಹೋದು ಜನಕರನ್ನ ಸಂಪರ್ಕ ಮತ್ತೊಂದು ಅಕೇರಿಗೆ ಯಾರಿಷ್ಟರು ಕಾಶಿಗೆ ಕಾಶಿ ವಿಶ್ವನಾಥನ ಕಾರಮುದಿಲಿಗೆ ಹೋಗಿ ಕಾಶಿ ವಿಶ್ವನಾಥನ ಕಾರಮುದಿಲಿ ವಿಶ್ವನಾಥನ ಜ್ಞಾನನ ಮತ್ತೊಂದು ಕುಲ್ಲುವೆ ಮಗ ನಿನ್ನ ಇಲ್ಲ ಚಾಲನೆ ಒಂಜಿ ಕಕ್ಕೆ ಕಡೆ ನಿನ್ನ ಅಣ್ಣನ ಅಂತ್ಯ ಆನಂದಿಸಿ ಪಾರ್ಬಲ ಮಗ ಕಾಶಿಗೆ ಹರಿಶ್ಚಂದ್ರ ರಕ್ಷಣೆ ಮತ್ತು ಇತರ ಸ್ಮಶಾನಡು ನಿನ್ನ ಅಣ್ಣನ ದೇಹವನ್ನು ಭಸ್ಮ ಮಲ್ತದ್ದು ಕುದುಪೆಡೆ ದಿಂಜಾದೀಪೆ ವಿಶ್ವನಾಥಗ ಕೈ ಮುಗಿದ ಕುದುಪೆದ ಆ ಚಿತಾಭಸ್ಮ ಮಗ ಪವಿತ್ರವಾಯಿನಂಚಿನ ಗಂಗೆ ಬರ್ತದ ಗೋಪುಣಂಚಿನ ಆ ಪುಣ್ಯ ಅಪ್ಪೆ ಪಾಪನು ಮಾತ ಆನು ತಂದು ಆ ಜನಕ್ಲಿನ ಪುಣ್ಯಾತ್ಮರಾದ ಮಲ್ತದ ಗೋಪುಣಂಚಿನ ಈ ಆ ತುದೆ ಅವು ಸಾಮಾನ್ಯವಾಯಿನ ಸುದೆತ್ತು ಮಗ ಗಂಗಾ ತೀರ್ಥ. ಆ ಗಂಗಾ ತೀರ್ಥೋಡು ಈ ನರೇಂದ್ರನ ಜೀವನ ಲೀನ ಮಲ್ತು ಮಗ ಲೀನ ಮಲ್ತ ನನ್ನ ವಿಶ್ವನಾಥನ ಪಾದಗೆ ನನ್ನ ಜೀವನ ಸಮರ್ಪಣೆ ಆನಂದ ಲೆಕ್ಕ ಆತು ಮಲ್ಪನ ಮಗ ಆತು ಮಲ್ಪ. ಈರು ಪನ್ಪರಿಗೆ ಬೋಯಿನಗಲ ಬತ್ತನಗಲ ಎನ್ನ ಬಾಲ್ಯಕ್ಕೆ ನಂತು ಎಲ್ಲಿ ಸೋತಿಚ್ಚ ಉಂಡಮ್ಮ ಎನ್ನ ಸೋತು ಆಡು ಈರು ಪಂಡ ಪಾತ್ರ ಕೆವಿ ಟಿತ್ತಲ ನಲಿತೊಂದುಂಡಮ್ಮ. ಎಂಕ್ ಜನ್ಮ ಕೊರ್ದು ಯಾನ್ ಮಣ್ಣಿಗೆ ಬೂರ ಕೊತ್ತು ತಟ್ಟದು ಮಟ್ಟೆ ಎಳ್ದಿದ್ದು ಮಟ್ಟೆಲ್ಲ ತೊಟ್ಟಿಲಾದ ಮಲ್ತು ಕೊರ್ದು ಈರನ್ನ ಕೆವಿಟಿಗೆ ಪಾತ್ರೆ ಬಂಕ ಬಾಲೆ ಮಿತ್ತದ ಮಿರಿಲೋಕದ ಸುರೇಂದ್ರೆ ಈ ನರಲೋಕದ ಜನಕ್ಲಿನ ಆಳ್ರೆ ನರೇಂದ್ರೆ ಮಗ ಒಂದು ಈರು ಬಣ್ಣ ಪಾತ್ರೆ ಎನ್ನ ಅಪ್ಪನ ಪಾತ್ರೆ ಬುಕ್ಕ ಎನ್ನ ಅಪ್ಪನ ಮದತ ಇಂಕ ಬದುಕುಂಡೆ ಅಮ್ಮ ಇಲ್ಲೇ ಕಾಂಡ ಲಕ್ಕದಾಗ ಮಾತೃ ದೇವೋ ಭವ. ಅಯ್ಯೋ ಒಂಜಿ ಪುಂಡಿ ಗಂಜಿ ಉಂಡಾಗ ಮಾತೃ ದೇವೋ ಭವ. ರಾತ್ರಿ ಚೆಪ್ಪುಡು ಹೊರ್ತುಗು ಮಾತೃ ದೇವೋ ಭವ. ಎಂಕೆ ಅಪ್ಪನ.